ಇದಕ್ಕೆಲ್ಲ ತಾತಿಲ ಒಟ್ಟಿಗೆ ಸೇರ್ತು ಕೋಚು. ಇದು ರವಿ ಅಣ್ಣನ ತಂಡದ ಒಂಜಿ ಚಾತುರ್ ಪುಂಡಾಣ ಇತನಿ ಇರ್ನ ತಂಡದ ತೂಕ ರೆಡಿ. Sure. ರಡ್ಡೆ ತಂಡದಲ್ಲ ತಾಸದ ಪೆಟ್ಟು ಡೋಲ್ದ ಪೆಟ್ಟಿಗೆಯಿಂದ ಅನಿತ ಟ್ರಂಪಿಡ್ದ ಕೊಲ್ಲ ಒಂದು ರಂಚಾದ ದುಮ್ಮಗದ ಒಂಜಿ ಟ್ರೆಂಡಿಂಗ್ ಪದ್ಯ ಜನಕ್ಲೆ ಗೊತ್ತುಂಡು ಅಕ್ಕಲು ಒಂಜಿ ವೇಳೆ ಜೋರು ತಾಟಿ ಬುಟ್ಟಿ ಅಂದ್ರೆ ಟ್ರೆಂಡಿಂಗ್ ಅಂತ. ಓಕೆ ಇತ್ತ ಎಂಕಲ್ನ ಏಪಲ ಟ್ರೆಂಡಿಂಗ್ ಎಪ್ಪುನ ಸಾಂಗ್ ಅವು ಎವರ್ ಗ್ರೀನ್ ಸಾಂಗ್.
ಜೋರ್ದು ತಾಟಿ ಪರವಾಡಿ ಪ್ರಶಾಂತನ ತಂಡಗಳ ಬಾರಿ ಪೊರ್ಲು ಒಂಜಿ ಎವರ್ ಗ್ರೀನ್ ಸಾಂಗ್ ಇತ್ತೆ ಲಾಸ್ಟ್ ಒಂಜಿ ಮೊಕಲ್ನ ಒಂಜಿ ಪದ್ಯ ಆಂಡ ಐಡ್ ದುಂಬು ತಾಸೆ ಬೊಟ್ಟುನಾಗ ಪಿಲಿಕುಲ್ ನಲಿಪೊಡತೆ ಚೇತನ್ರ Yes. ಇತ್ತ ಪಿಲಿಕುಲ್ ಇಜ್ಜತೆ ಮೂಲುಪ್ಪುನ ಪಿಲಿಕುಲ್ ಒಂಜೆ ನಿಕುಲು ಕುಲ್ದಿನ ಪಿಲಿಕುಲ್ ಒಂಜಿ ಎಲ್ಲಿ ಹೆಲ್ಪ್ ಮನ್ಪೋಲಿ ಅಂಕಲೆ ನಿಕುಲು ಮಾತಾಡ್ಲ ಅಕುಲು ಆತು ಪೊರ್ಲುಡು ತಾಸೆ ಬೊಟ್ಟೊಂದುಲ್ಲೇರ್ ನಿಕುಲ ರಡ್ಡು ಕೈ ಅಗಲ ಮಲ್ತದೆ ಒಂಜಿ ಪಿಲಿ ಮಂಡಾಡಕಲ ಅಟ್ಲೀಸ್ಟ್ ಮಂಡಾಡವಲಿ ಮಾತಾಡ್ಲ ನಮ್ಮ ಊರ್ದ ನಮ್ಮ ಕಲೆ ನಮ್ಮ ಮೀನಿ ಈತ ತೆರ್ತು ಪತ್ತು ಜನ ನನ್ನ ಬೊಕ್ಕ ಬಾಕಿ ತಗೊಳ್ಳಿ ಏರ್ದೇರ್ಪು ನಮ್ಮ ತಿರ್ತು ತೂವೊಂದಿಲ್ಲ ನಲಿಪೇರ ಒಂದು ಪಜ್ಜೆ ಬಾಡ್ರ ಬಂಗ ಒಂಜಿ ಕೈ ಆಗಲ ಮನ್ಪೊಲಿ ಮಾತಾಡ್ಲ ತುಕ ಮಾತಾಡಲ ಕೈ ಅವ್ರು ಆಗಲ್ಲ ತುಕ ಎವ್ರಿಬಡಿ ಮಾತಾಡ್ಲ ಕೈ ಆಗಲ್ಲ ಅವ್ರು ಪಿಲಿತಲಕ ಎಸ್ ರಡ್ಡು ಕೈ ಮೊಬೈಲ್ ತಿರ್ತದೆ ಮೊಬೈಲ್ ತಿರ್ತಿದಿಲೆ ಮೆಸೇಜ್ ಮನ್ಪುಲೆ ಬನ್ನಗ ಲೇಟ್ ಆವೊಂದು ನನ್ನ ಪೊರ್ತುಂಡು ಅಂಚಾದು ಕೈ ಆಗಲ್ಲ ಮಂತದ್ದು ಪೂರ ನಮ್ಮ ಇತ್ತೆ ಪಿಲಿಕುಲೆ ಅವಳು ಮಲ್ಲ ಪಿಲಿಕುಲು ಕುಲ್ದ ಮೂಲು ಅಂತ ಪಿಲಿಕುಲು ಇಲ್ಲ ಮೂಲು ಅಂತ ಇಲ್ಲ ಎಡ್ಡೆ ನಲ್ತಿನಕ್ಲೆ ದಾಲ ಪ್ರೈಸ್ ಉಂಡ ಎಟ್ಟು ನಲ್ತಿನಾಕ್ಲೇಕ್ ಪ್ರೈಸ್ ಉಂಡು ಉಂಡತೆ ಹಾ ಐಫೋನ್ ಅಕಲ್ಡ ಇತ್ತಿನ ಅಕಲು ಇಲ್ಲ ಪೋ ಚಾರ್ಜ್ ಗಿದ್ದ ಅಕಲು ಐನ್ ಇಲ್ಲ 16. ನಿಖಿಲ್ ಐಫೋನ್ 16 ನಿಖಿಲೆಗೆ ಓಕೆ ರೆಡಿ ಪೂರ ಇರ್ಲ ಏರ್ಲ ಮೋಸ ಮಲ್ಪೆರ ಬಲ್ಲಿ ನಿಕಲು ಕುಡ್ಲದ ಅಕಲು ಆನಂದ ಆಂಡ ನಿಖಲಿಗೆ ಪಿಲಿಪಂಡ ಇಷ್ಟ ಅಂದ ಖಂಡಿತವಾದ ನಿಕಲು ಮಲ್ಪೋಡು ಬರೀ ರೀತಿನ ದೋಸ್ತಿಲ್ ಅಂತ ಫೋರ್ಸ್ ಮಲ್ಪೆ 3, 2, 1 ಲೆಟ್ಸ್ ಗೋ ಹೋಗಲ್ಲ ಓಕೆ ಬಾರಿ ಶೋಕದ ಅಲ್ಪ ಕುಡ್ಲ ಸಾಂಸ್ಕೃತಿಕ ಪ್ರದರ್ಶನದ ಕುಲ್ಲ ನಲಿಪರ ರೆಡಿ ಆತೀರಿ ಮುಲ್ಪ ಎಂಗಿಲ್ಲ ಲೋಕನಾಥ್ ಅರೆಗೊಂಜಿ ತಾಟಿ ಕೊರಕ ದಯಮಂಡ ಆರ್ ಅಲ್ಪ ವಾ ಜಾಗೆಡೆ ನಲ್ತೇರೆ ಆ ಜಾಗೆಗೆ ಕುಡ್ಡಿಬಾರ್ದು ಆರು ಹೋಗ್ತೀರ ಅವು ಅರ್ನ ನಲ್ತಿನ ಜಾಗೆ ಕೊರಪಿನ ಮಾನವದಿಗೆ ಮರ್ಯಾದೆ ಥ್ಯಾಂಕ್ ಯು ಸರ್
ಆಯ್ತು ಒಟ್ಟಿಗೆ ಇಂಚಿ ತಗೊಳ್ಳು ಒಂಚೂರು ನಲ್ಲಿ ಪಡತಾ ಕೈ ಓಡ್ನಿಕಲ್ಲ ತಿರಾವದಕ್ಕಲ್ಲ ಎಸ್ ನೆಕ್ ನಲ್ಲಿ ಪಡನಮ್ಮ ಬದಿಲ ಕೇಳಿ ಕಮಲಾಕ್ಷರಿಗೊಂದು ಜೋರದ ಪಾಟಿ ಓಕೆ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪಿಲಿಕುಲೋರ ಇತ್ತೆ ನಡುಕು ಬರೋಡು ಒಂದು ನಿಮಿಷ ಆಯ್ತು ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತಾ ಸದಸ್ಯರ ವೇದಿಕೆಗೆ ಬರ್ತಾರೆ ಆಯ್ತು ಒಟ್ಟಿಗೆ ಇನಿ ಒಂದು ವಿಶೇಷವಾದ ಕಾಯಿನ್ ಉಂಡು ನಮ್ಮಡ ಅವು ಇಡೀ ವಿಶ್ವನೇ ನಮ್ಮ ಆಚಾರ ವಿಚಾರದಡೆ ಹೊರ ತಾರೆ ದೆರ್ತು ತೂಪುಲಕ ಮಂತಿನ ಚಿತ್ರ ಕಾಂತಾರ ಸಿನಿಮಾ ಎಂಚ ಪಿಲಿತ ಬಗ್ಗೆ ನಮ್ಮ ಬಾರಿ ಹೆಮ್ಮೆನೆ ಪಡೆಪನ ಅಂಚೆ ನಮ್ಮ ಕಲೆತ ಬಗ್ಗೆ ನಮ್ಮ ಮಣ್ಣದ